ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಅರೋಮಾ ಆ್ಯಂಡ್ ಮೋರ್ ಫೀಚರಿಂಗ್ ಸೌಮ್ಯ. ಇನ್ನಿತ ವೀಡಿಯೋಡು ಎಂಕಲ್ ರೀಸೆಂಟ್ ಆದ ಮಾರ್ನಕಟ್ಟೆಗೆ ಪೋದಿತ್ತ ಐತ ಬಗ್ಗೆ ಒಂತೆ ವ್ಲಾಗ್ ಮಲ್ದಿತ್ತೆ ಬೊಕ್ಕ ಮಾರ್ನಕಟ್ಟೆದ ಬಗ್ಗೆ ಎಂಕ್ ಗೊತ್ತಿತ್ತಿನ ಅದು ಪನ್ಪೆ. ಸೊ ಎಂಕಲ್ನ ಪ್ಲೇಸ್ ಇದ್ದು ಮಾರ್ನಕಟ್ಟೆಗೆ ಎಂಕಲ್ ಆಟೋಡ್ ಪೋತಿನ ಒಂತೆ ದೂರನೇ ಆಪುಂಡು. ಬಟ್ ಎಂಕಲ್ ಮೂಜಿ ಜನ ಪೋಯಿರ ಹೆಸರದು ಆಟೋ ಯಾಂಡ್ ನೆತ್ತ ಬಗ್ಗೆ ಸ್ಥಳ ಪುರಾಣ ಮಸ್ತ್ ನಿಗ್ಲಿತ್ತೆ ಗೂಗಲ್ ಮಲ್ತನ ತಿಕ್ಕು ನಿಜ ಒಂಜಿ ಎಂಕೊಂಜಿ ಎಡ್ಡೆ ಲಿಂಕ್ ತಿಕ್ಕದಂಡು ಅವೇನು ಪಾಡ್ವೆ. ಎಂಕಲ್ ಮಾರ್ನಕಟ್ಟೆ ರೀಚ್ ಆಯ್ ಬೊಕ್ಕ ಪೂರ ದೇವಸ್ಥಾನಡ್ಲ ಎಂಚ ನಮ್ಮ ಕಾರ್ ದಿಕ್ಕದ ಪೋಪಾತ ಅಂಚಿನ ಅಲ್ಪ ನಿಗಲಿ ಟ್ಯಾಪ್ ವಾಟರ್ಲ ಉಂಡು. ಇಜಿನ ಮುಲ್ಪ ದೇವಸ್ಥಾನದ ಲೆಫ್ಟ್ ಸೈಡ್ ಬ್ಯಾಕ್ಡ್ ಕಿಂಜ ತುದೆಲ್ಲ ಉಂಡು. ಐಟ್ ಕೈಕಾರ್ ದಿಕ್ಕದು ಎಂಕಲ್ ದೇವರನ ದರ್ಶನಕ್ಕೆ ಪೋತ ಉಂದಿ ಅನ್ನಿಗಲಿಗೆ ವಿಂಡೋಡ್ದು ಲೈಟ್ ತೋಜವನು ಆ್ಯಕ್ಚುಲಿ ಉಲೈಡ್ ಎಂಕಲಿಗೆ ಅಲೋಡ್ ಇಜ್ಜಿ ಬಟ್ ಅನ್ನ ಒಂತೆ ಒಂತೆ ಗೊತ್ತಾವಂದಿಲ್ಲಕ ಟ್ರೈ ಮಲ್ದೆ ವಿಡಿಯೋ ಮಲ್ಪೆರೆಗೆ ಒಂದು ಎಂಕಲ್ ಎದಾಗ ಅಡೆಗೆ ಪೋಪಿನ ಪಂಡ ಮುಲ್ಪ ಪೂಜೆ ಮೇಯ್ನ್ ಪೂಜೆ ಆಪಿನಿ ಮಕರ ಸಂಕ್ರಾಂತಿ ಅದಾಗ ಇದಾಗ ಜನವರಿ 14-15 ಬರ್ಪುಣತ್ ಎಂಕಲಿಗೆ ಅದಾಗ. ಸೊ ನೆಕ್ಸ್ಟ್ ಸಂಕ್ರಾಂತಿ ದುಲೆ ಎಂಕಲ್ ಮುಲ್ಪ ಪರ್ನತಾರೆ ಮಲ್ತದು ಗಂಧ ಪಸೊಂಬತ್ತದು ಇಲ್ಲ ಸುತ್ತ ಒಂದು ಮಲ್ಪೊಡು ಕೋರಿ ಕುತ್ಪೋಡು ಐಕೆ ಎಂಕಲ್ ಗಡಿಯಾರ ಪನ್ಪ ಒಕ್ಕ ದೇವಸ್ಥಾನದಾಗೆಲ್ಲ ಪಂಡೇದು ಆ ಪ್ಲೇಸದ್ದು ಜಾಸ್ತಿ ಪಿದೈದಾಗಲ್ ಬತ್ತದು. ಪಿದೈದಾಗಲ್ ಪಂಡ ದಕ್ಷಿಣ ಕನ್ನಡ ಉಡುಪಿದಾಗಲ್ ಬತ್ತದು ಜಾಸ್ತಿ ಪಸೊಂಪೋದು ಗಡಿಯಾರ ಮಲ್ಪುನ್ಗೆ ಸ್ಥಳ ವಿಸಿಟ್ ಮಲ್ಪೇರು ದೇವರನ್ನ. ಬಟ್ ಒಂದೇನು ಫಾಲೋ ಮಲ್ಪುನು ನಮ್ಮ ಅಕ್ಕಲೆ ನಮ್ಮ ಸೈಡ್ದಾಗಲು ದಕ್ಷಿಣ ಕನ್ನಡ ಉಡುಪಿದಾಗಲು ಒಂದು ದೇವಸ್ಥಾನ ಎಂಟ್ರಿ ಮುಲ್ಪ ಮೇನ್ ದೇವರಿಪ್ಪುನು ಬ್ರಹ್ಮಲಿಂಗೇಶ್ವರ ಬೊಕ್ಕ ಚಿಕ್ಕು ದೇವರು ಯಕ್ಷಿಣಿ ಬೊಕ್ಕ ಹುಲಿರಾಯ ದೇವೇರು ಮಾತ ಉಳ್ಳೇರು. ನಾನು ಆಲ್ರೆಡಿ ಪಣ್ಲಕ್ಕ ನಿಗಲು ಸ್ಥಳ ಮಹಾತ್ಮೆ ಸ್ಥಳ ಪುರಾಣ ತೂಂಡ ನಿಗಲಿಗೆ ಕ್ಲಿಯರಾಗಿ ಗೊತ್ತಾಪುಂಡು. ಬ್ರಹ್ಮಲಿಂಗೇಶ್ವರ ಬತ್ತದ ಮೂಕಾಸುರನ ಮೂಕಾಂಬಿಕೆ ದೇವಿರು ಒಂದು ನಿಗಲಿಗೆ ಗೊತ್ತಿಪ್ಪುಲಕ ಕೊಲ್ಲೂರ್ಗೂ ಮುಟ್ಟ ಹಾಪುಂಡು. ಮೂಕಾಂಬಿಕೆ ದೇವಿರು ಮೂಕಾಸುರನ ಕೆರ್ದು ಮಾರಣ ಹೋಮ ಮಲ್ತಿನ ಜಾಗ ಮಾರಣಕಟ್ಟೆಗೆ ಅಂಚ ಇರಬಹುದು. ಬೊಕ್ಕ ದೇವರಿಗೆ ಶಿವಶಕ್ತಿ ನ ಅಂಶದ ಒಂತೆ ಕೊರ್ದು ದೈವಶಕ್ತಿ ಕೊರ್ರೆಪೋದು ಮೂಕಾಸುರ ಮುಲ್ಪ ನೆಲೆ ಹತ್ತೀನಿ. ಎಂಕ್ ಈ ಪೂ ಉನ್ನತ ಮಸ್ತ್ ಇಷ್ಟ ಅವು ಸೇವಂತಿಗೆ ಸುರಿದು ಮಲ್ಪಿರವು ಯಾನ್ ಬೊಕ್ಕ ಮುಡ್ಪದ ತೋಜಾವೆನಿಗಳಿಗೆ ಉಲಾಯ್ದ ದೇವೇರ್ ನಿಗಲ್ ತೂವಲಿ ಬ್ರಹ್ಮಲಿಂಗೇಶ್ವರ ಬೊಕ್ಕ ಫೋಟೋಸ್ ಮತ್ತು ನಿಗಲ್ ಮುಲ್ಪ ಗೆತ್ತೊನ್ಲಿ ಬ್ರಹ್ಮಲಿಂಗೇಶ್ವರ ದೇವೇರು ಬೊಕ್ಕ ಮೂಕಾಂಬಿಕೆನು ಒಂದು ಮಲ್ತದ್ಲ ದೀತೇರು. ಎಂಕಲ್ ಉಂದಾಯ ಬೊಕ್ಕ ದರ್ಶನ ಆದ ಉಣಸಾದ ಇಲ್ಲಗ್ ಬಿದಾಡ್ದು ಆನ್ ದ ವೇ ಎಂಕಲೆ ಬ್ರಹ್ಮವರಡು ಫ್ರೆಶ್ ಕರ್ಮುದ ಒಂದು ತಿಕ್ಕೊಂಡು ಬೆಲ್ಲ ಮಲ್ಪಿರಲ್ಪ. ಸೊ ಅಡೆಗ್ಲ ವಿಸಿಟ್ ಮಲ್ದಿತ್ತ ಎಂಕಲ್ನ ಇಲ್ಲ ಕೈತಲ್ದಾರೆ ರಿಕ್ಷಾದಾರ ದಿನೇಶ್ ಅಣ್ಣೆ ಪಂದಾರು ಇಡೆಗ್ಲೆ ಸೊಂಪೋಯರು ನಾರ್ಮಲ್ ಅದು ಪೂರಾಗ ಲಂಚ ಒಂದು ಮಲ್ಪುಜಿರಾಗಲಿಗೆ ಬಾಡೈ ಮತ್ತು ಲೇಟ್ ಆಪುನಂದು ಮೇನು ಪಾಪ ಮಸ್ತ್ ಎಡ್ಡೆನಾರು. ಎಂಕಲ್ ಒಂದು ದಿವಸ ರೀಸೆಂಟ್ ಅದು ಸ್ಟಾರ್ಟ್ ಆತೀನಿ ಬೊಕ್ಕ ಕೆಲವು ದಿಕ್ಕಡು ಅಂತೆ ಕಲಬೇರಕ್ಕೆ ಮತ್ತೆ ಇಪ್ಪುನದ ಅಂಚಪುರದ ಆಲ ಇಜ್ಜಿ ಮುಲ್ಪ ಮಸ್ತ್ ಎಡ್ಡೆ ಇತ್ತನು ಬೆಲ್ಲ. ನಾನು ನೀರು ಬೆಲ್ಲ 1 kg ಬೊಕ್ಕ ಅಲ್ಪ ಫ್ರೆಶ್ ಮಲ್ತದ ಆಯ್ನವಿ ಒಂಜಿ ಬೆಲ್ಲ ಸಿಕ್ಕಂಡು ಅವು ಬೊಕ್ಕ ಆಲ್ರೆಡಿ ಮಲ್ತದಿತ್ತಿನ ಬೆಲ್ಲ ಟೋಟಲ್ ಒಂದು 3 kg ತೊಂದೆ. ಪಾಯಸ ಮಲ್ಪೆರೆಗೆ ಅಥವಾ ನಿಗಲಿ ಏನಲ್ಲ ಸ್ವೀಟ್ ಮಲ್ಪೆರೆಗೆ ಭಾರಿ ಎಡ್ಡೆ ಹಾಪುನೊಂದು ಮುಲ್ಪ ತುಲೆ ಎಂಚ ಕರ್ಮುದ ರಸದೆತ್ತದು ಕೊದ್ದೆ ಒಂದು ಉಳ್ಳೇರು ಬೊಕ್ಕ ಕೆಲವರು ಟೇಸ್ಟಿಂಗ್ ಮಲ್ತೊಂದಿತ್ತೇರು ಬೆಲ್ಲದ ಬೆಚ್ಚ ಬೆಲ್ಲ ಒಂದು ಐತ ಕರ್ಮುದ ಹಸ್ಕಿಪ್ಪುನದ ಐತ ಚೂಲಿ ಒರಿದಿನ ಅಗಲ ಅವೇನೆ ಡ್ರೈ ಮಲ್ತದ ಅವೇನೆ ಬೆಚ್ಚ ಮಲ್ಪೆರು ಯೂಸ್ ಮಲ್ತೊಂದಿತ್ತೇರು. ಮುಲ್ಪ ತುಲೆ ಬೆಲ್ಲ ಎಂಚ ಮತ್ತು ಮಲ್ತದ ಸೆಟ್ ಮಲ್ತದಿತ್ತೇರು ಪಂದು ಒಂದು ಬೆಚ್ಚ ಮಲ್ತಾಯಿ ಬೊಕ್ಕ ಅವು ಗಟ್ಟಿ ಮಲ್ಪುನಗಲು ಮೇರೆ ರಿಕ್ಷದ ಆರು ಟ್ರಯಲ್ ಮಲ್ಪುನ್ ಎಂಚ ಆಪುನ್ ಪಂದು ತುಲೆ ಇಂಚ ಸೂಡಿ ಪಾಡ್ದು ಪೂ ಮುಟ್ತುಂಡ ಏತ್ಪೋರ್ಲು ತೋಜುನ್ ಪಂದು ಉಂದೆಂಕಲ್ ಎಲ್ಲರದ್ದು ಇಂಚಿ ಎಂಕಲ್ ನಮ್ಮ ಕನ್ನಡ ಕುಂದಾಪುರದ ಅಂಚಿಪೋಂಡ ಕೆಲವು ದೇವಸ್ಥಾನ ಇಂಚ ಪೂ ತಿಕ್ಕೊಂಡು ನಮ್ಮ ಸೈಡಿಗೆ ಅವೆ ಮಾರ್ನಕಟ್ಟೆದ ಒಂದು ನಮ್ಮ ಪೂರ ಆದ ಮಿಸಲ್ ಪಾಡ್ದು ದೇವೆ ರಾತ್ರಿ ಗಡಿಯಾರ ಪಂಡದ ಇಲ್ಲ ಸುತ್ತ ಒಂದು ಮಲ್ತದ್ದು ಕೋರಿ ಆಹಾರ ಕೊರ್ದು ನಮ್ಮ ಮಿಸಲ್ ಪಾಡ್ದು ಉಣಸ್ ಮಲ್ಪುನು. ನಮ್ಮ ತುಳುತಗಲೆ ಗೊತ್ತಿತ್ಲಕ ನಮ್ಮ ದೈವ ಆರಾಧನೆ ఒక ದೇವಸ್ಥಾನ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಮಸ್ತ್ ಸ್ಟ್ರಾಂಗ್ ಪವರ್ಫುಲ್. ಸೊ ನಮ್ಮ ಇಂಚ ನಂಬಿಕೆ ಮಲ್ಪ ಎಂಕಲಿಗೆ ಅಂಚ ಹೆಡ್ಡೆ ಹಾಪುನು.
ಒಂದು ನಮ್ಮ ಮುಲ್ಪ ಉಣಸ್ಲ ಉಂಡು ಬೊಕ್ಕ ದೇವಸ್ಥಾನ ಮಸ್ತ್ ಕಾಣಿಕದ ದೇವಸ್ಥಾನ ಬೊಕ್ಕ ಮುಲ್ಪ ಪೂಜೆ ಮತ್ತು ನಿಗಲ್ ಪೂಜೆ ಕೊರೆಗಿಪ್ಪುನು ಅದಕ್ಕೆ ಪ್ರಸಾದ ಮತ್ತು ಆಪಿನಿ ಬಾರಿ ಪೊರ್ಲು ನಿಗಲ್ ಆಲ್ರೆಡಿ ಪೋದಿತ್ತರಡ ಹೆಂಗೆ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಪೋದಿತ್ತು ಜಡ್ಲ ಹೊರ ವಿಸಿಟ್ ಮಲ್ಪ್ಲೆ ದುಂಬುಡು ದಿಂಚಿಲ ನಮ್ಮ ದೊಡ್ಡನ ಕಾಲದ ದಿಂಚಿಲ ಉನೇನು ನಮ್ಮ ಫಾಲೋ ಮಲ್ತೊಂದು ಬರೋದಿಲ್ಲ ವರ್ಷ ವಿತೌಟ್ ಮಿಸ್ ಮಲ್ಪೊಡೆ ಮಾತಗ್ಲೆ ಗೊತ್ತಿತ್ಲಕ ನಮ್ಮ ಓವೇನು ಆಚರಣೆ ಮಲ್ತೊಂದು ಬೈದ ಅವೇನು ಓವೇನ್ಲ ಬುಡ್ರೆಗೆ ಆಪುಜಿ ಬೊಕ್ಕ ಏನಲ್ಲ ಪ್ರಾಬ್ಲಮ್ ಬತ್ತನ್ನ ಅವೇನು ಬೊಕ್ಕ ನಮ್ಮ ಬ್ಲೇಮ್ ಮಲ್ಪೆರ ಆಪುಜಿ ಅವೆಂಕಲ್ಲವೇ ಮಿಸ್ಟೇಕ್ ಆತ ಇತ್ತೆ ನೆಕ್ಸ್ಟ್ ದಗಲು ಅವೇನು ಗೊತ್ತಿತ್ತದು ಫಾಲೋ ಮಲ್ತೊಂದು ಬರೋಡು ಆಲ್ರೆಡಿ ಅನ್ಪನ್ಲಕ ಲಿಂಕ್ ತೂಲೆ ನಿಗಲಿಗಾಯ್ತ ಸ್ಥಳ ಪುರಾಣ ಕೊರ್ದಿಪ್ಪೆ ಲೈಕ್ ಟೈಮ್ ಇತ್ತದು ಅಥವಾ ಪೋಯರಿಗೆ ಮಸ್ತ್ ಕೈತಳ್ದು ಕೊಲ್ಲೂರುಗಳ ಪೋಲಿ ಹಟ್ಟಿ ಅಂಗಡಿಗಳ ಪೋಲಿ ಮಸ್ತ್ ಪ್ಲೇಸಸ್ ವಿಸಿಟ್ ಮಲ್ಪೊಲಿ ಕರೆಕ್ಟ್ ಪ್ಲ್ಯಾನ್ ಮಲ್ತೊಂಬೋದು ಅಥವಾ ನಿಗಲು ವರ್ಷಗೊರ ಪೋಪಿನಗಲಂಡ ಆ ಪ್ಲೇಸಸ್ ಪೂರ ನಿಯರ್ ಬೈ ಕೊಲ್ಲೂರುಗಳ ಒಂದು ಮರಣಕಟ್ಟೆ ಬೊಕ್ಕ ಕೊಲ್ಲೂರು ಮರಣಕಟ್ಟೆ ತುಂಬು ಹಟ್ಟಿ ಅಂಗಡಿ ಸಿಕ್ಕುಣು ಆವಿಡ ತುಂಬ ನಿಗಲಿಗೆ ಆನೆಗುಡ್ಡೆಗೆ ಪೋಲಿ ಅಲ್ಪ ಒಂಜಿ ಚಂಡಿಕಾ ಪರಮೇಶ್ವರಿ ದೇವಸ್ಥಾನ ಆತು ನಾವು ಭಾರಿ ಎಡ್ಡೆ ಉಂಡು ಅಲ್ಪ ಉಳ್ಳಾಯ್ದ ಮರತ ಕೆತ್ತನೆ ಮತ್ತು ಮಸ್ತ್ ಎಡ್ಡೆ ಮಲ್ದಿರಿ ಅನ್ನೋರ ಪೋದಿತ್ತೆ ಅಲ್ಪ ವೀಡಿಯೋ ಮಲ್ಪೇರು ಬುಡ್ಪುಜೆರೆ ಆ್ಯಕ್ಚುಲಿ ಎಂಕ್ಲ ಅಡೆ ಪೋತು ಜೈಸಲ್ಲ ನೆಕ್ಸ್ಟ್ ಟೈಮ್ ಪೋಂಡೆ ಅನ್ನ ವೀಡಿಯೋ ಮಲ್ತು ಪಾಡ್ವೆ ನಿಗಲಿ ಖಾಲಿ ಒಂದು ದೂರ ಆಪುಂಡು ಪೋಯ್ರೆಗೆ ಆಪುಜಂದಿತ್ತಿನ ವರ್ಷಗೊರ ಪೋಪಿನಗಲು ಕರೆಕ್ಟ್ ಅದು ಪ್ಲ್ಯಾನ್ ಮಲ್ತಿನ ನಾಲೈದು ದೇವಸ್ಥಾನ ನಿಗಲಿಗೆ ತಿರ್ಗದು ಇಲ್ಲಕ್ಕೆ ಬರೋಲಿ ನೆಕ್ಸ್ಟ್ ವೀಡಿಯೋಸ್ ಮತ್ತು ತಗೊಂದಿಪ್ಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಬೈ